ನಮಸ್ತೆ. ಇನ್ನಿತ್ತ ಈ ವಿಡಿಯೋಡು ಮೆತ್ತದ ಮರ್ದು ಮಲ್ತೊಂದುಲ್ಲ ಅವು ಪೊಂಜೋಕು ತಿಂದನ್ನ ಮಸ್ತ್ ಎಡ್ಡೆ ಬಜ್ಜಿಲ್ ತಾರಾಯಿ ಮೆತ್ತೆ ಕುಕ್ಕರ್ಡ್ ಬೇಯ್ಪಾದಿತ್ತೆ ಬೆಲ್ಲ ತೊಡ್ಡೆನೆ ತುಪ್ಪ ಈತ ಬಗ್ಗೆ ಮಾಡ್ರೆ ಉಂಡು ಒಂದು ಪೊಂಜೋಕುಲು ಪೊಂಜವಾಯನಪ್ಪ ತಿಂದಂಡ ಮಸ್ತ್ ಎಡ್ಡೆ 1 kg ಮೆತ್ತೆ ತಿಂದಂಡ 1 ಮೆತ್ತೆದ ಪೊರ್ಲು ಊರ್ರಿಗೆ ಒಂದು 3 ಲೋಟೆ ಬಜ್ಜಿಲ್ ಆಡೊಂದುಲ್ಲ ಪೊದ್ಪಾರೆ ಬಜ್ಜಿಲ್ ಫ್ರೈ ಆಂಡ್ ಮಸ್ತ್ ಪೊತ್ತುದು ಮಸ್ತ್ ಫ್ರೈ ಆಗೋದು ಐದೊಕ್ಕ ತಾರಾಯಿ ನನ್ನ ತಾರಾಯಿ ಫ್ರೈ ಮಲ್ಪೆ ಒಂದು ಫ್ರೈ ಆಂಡ್ ತಾರಾಯಿ ನನ್ನ ಬೆಲ್ಲವನ್ನು ಪಾಕ ಮಲ್ಪಾರೆ ಉಂಡು ಒಂದು ಫ್ರೈ ಆಂಡ್ ನೆನ್ನ ಜಾಪೆ 1 kg ಬೆಲ್ಲ ಪಾಕ ಮಲ್ಪಾರೆ ಪಾಡೊಂದುಲ್ಲ ಪಾಕ ಓಡು ಸರಿ ಬೆಲ್ಲ ಕಲಡ್ ಉಂಡು ಯಾನಿತ್ತ ಮೆತ್ತೆ ಬೇಯ್ಪಾದಿತ್ತೆ ಐನ್ ಪಾಡೊಂದುಲ್ಲ ಇನ್ನೊಂದು 20 ನಿಮಿಷ ನೆಟ್ಟು ಬೆಲ್ಲದೊಟ್ಟಿಗೆ ಒಂದೇ ಲೆಕ್ಕ ಬೇಯೋದು ಬಜ್ಜಿಲ್ ಪಾಡೊಂದುಲ್ಲ ತಾರಾಯಿ ಪಾಡೊಂದುಲ್ಲ ಒಂದು ಹನಿ ತೊಡ್ಡೆ ನೆಯ್ಯಿ ಒಂದುಲ್ಲ ಪಾಡೊಂದುಲ್ಲ ಒಂಚೂರು ನೆಯ್ಯಿ ಪಾಡೊಂದುಲ್ಲ ಒಂತೆ ಬೊಕ್ಕ ಪಾಡ್ಗ ಫ್ರೈ ಮಾಡ್ತೊಂದುಲ್ಲ ಪಾರ್ದು ಒಂದು 20 ನಿಮಿಷ ಚೇನೆ ಬೇಯ್ಪ ಒಂದು ಮತ್ತೊಂದು ಇಪ್ಪೋಡು ನೆಯ್ಯಿ ಪಾರ್ದು ತಾರಾಯಿ ಬಜ್ಜಿಲು ಪೂರ ಪಾರ್ದು ಬೀಜ ತಗೊಂಡು ಕೊತ್ತುದು ಪಾಡೊಂದುಲ್ಲ ನಿಕ್ಲೆ ಗೋವು ಬೋಡು ಅವು ಪಾಡ್ಲೆ ಇಷ್ಟ ಬಾಕಿನ ಎಂಕ್ಲೆಲ್ಲಾಡು ಜೋಕ್ಲೆಗೆ ಬೀಜ ತಗೊಂಡು ಬಂದು ಇಷ್ಟ ಐಕ್ಯಾನು ಅವೇ ಪಾಡ್ದು ಕೊತ್ತೊಂದುಲ್ಲ ಆಂಡ್ ಆ ಒಂದು ಬರ್ತಂಡು ಮತ್ತು ಬೀಜದ ಬೊಂಡು ಪಾಡೊಂದುಲ್ಲ 20 ನಿಮಿಷ ಫ್ರೈ ಆಂಡ್ ಮೆತ್ತ ಮರ್ದು ರೆಡಿ. ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.